ಕಾರ್ತಿ ಬಾತ್ರೂಮ್ ದೆಕ್ಕೊಂದಿಲ್ಲ ದೀಪ ಇರೆಗ ಪುಟ್ಟು ದಿನ ಪರ್ಬದ ಎಡ್ಡೆ ಪುಣ್ಯ ಅನ್ಪನೊಂದಿಲ್ಲ ನನ್ನ ದುಂಬದ ಇನ್ನ ಜೀವನ ಮಸ್ತ್ ಪೊರ್ಲುಡು ಪಡುಪಂಡದಿ ಅನ್ಕೇನೊಂದಿಲ್ಲ ಅವೇದು ಬೊಕ್ಕ ಭಾರಿ ಶೋಕುದೆ ಅನ್ನ ವಾರ್ಡ್ರೋಬ್ ನಿಕ್ಲಿಗೆ ತೋರ್ಸ್ಪಾವ ಕಾರ್ತಿ ಬೆಂದಿರ್ದೆ ಬುಲ್ತಡ ಸಾರಿ ಬಾಡು ಪೆಟ್ಟು ಪೋ ಒಂದದೇ ಅತ್ತೆ ನಾಡು ಒಂಜಿ ಓನ್ಲಿ 5 minutes ಎಂದೆ ತೂಲೆಂದೆ ಪೂರ ನೆಟೇನುಂಡು ನಮಸ್ಕಾರ ಮಾತಿರಿಗಲ ನಮ್ಮ ಲೈಫ್ ಆಫ್ ತುಡುವಸ್ ಚಾನೆಲ್ಗೆ ಮಾತಿರಿಗಲ ಸ್ವಾಗತ ನಮ್ಮ ಇನಿ ತಮ್ನೇಲ್ ತೂದೆ ನಿಕ್ಲೆ ಗೊತ್ತಾದಿಪ್ಪು ಇನ್ನಿತ ವ್ಲಾಗ್ ದಾದ ಪಂಡ ವಾರ್ಡ್ರೋಬ್ ಕ್ಲೀನಿಂಗ್ ಎಂತು ಎಂಕ್ ಎನ್ನ ವಾರ್ಡ್ರೋಬ್ನು ಕ್ಲೀನ್ ಮನ್ಪರೆ ಉಂಡು ಅಂಜಾದ ಅವೆತ್ತ ಒಂಜಿ ಎಲ್ಲೆ ವ್ಲಾಗ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಪಂಡದು ಇನಿ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದಿಲ್ಲ ಯಾನ್ ಈ ವ್ಲಾಗ್ ಸ್ಟಾರ್ಟ್ ಮನ್ಪರೆ ದುಂಬು ಎಂಕೊಂಜಿ ನಮ್ಮ ಸಬ್ಸ್ಕ್ರೈಬರ್ಗೆ ಬರ್ಡೇ ವಿಶಸ್ ಪನಿಯರುಂಡು ನಮ್ಮ ಚಾನೆಲ್ ಉಂಡತೆ ಫಸ್ಟ್ ಟೈಮ್ ನಮ್ಮ ಸಬ್ಸ್ಕ್ರೈಬರ್ ಕಮೆಂಟ್ ಮಂತದು ಎಲ್ಲಂಜಿಯನ್ನ ಬರ್ಡೇ ಉಂಡು ಎಂಕೊಂಜಿ ವಿಶ್ ಮನ್ಪುಲೆ ಪಂಡದು ಫಸ್ಟ್ ಟೈಮ್ ಕಮೆಂಟ್ ಮಂದಿನಿ ಅಂಚಾದಿಗೆ ಮಸ್ತ್ ಖುಷಿ ಐಕೋಸ್ಕರ ಫಸ್ಟ್ ಗೆ ಯಾನರಿಗೆ ವಿಶ್ ಮಂತದ ಅವೆದ ಬೊಕ್ಕ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ದೀಪ ಮನ್ಪುನಾರುಂಡತೆ ಮುರಣಿ ಕಮೆಂಟ್ ಮಂತದಿತ್ತೆರು ಏಪ್ರಿಲ್ 9th ಗೆ ಎನ್ನ ಬರ್ತ್ಡೇ ಎಂಕ್ ವಿಶ್ ಮನ್ಪುಲೆ ಪಂಡದು ಅಂಚಾದ ಇನಿ ಉಂಡತೆ ಯಾನ ಎನ್ನ ಪರವಾದ ಅಂಚನೆ ನಮ್ಮ ಇಡೀ ಟೀಮ್ ದ ಪರವಾದ ಅಂಚನೆ ನಮ್ಮ ಮಾತ ಸಬ್ಸ್ಕ್ರೈಬರ್ ನಕಲೆಲ್ಲ ಪರವಾದ ದೀಪ ಇರೆಗ ಪುಟ್ಟು ದಿನ ಪರ್ಬದ ಎಡ್ಡೆ ಪುಣ್ಯ ಅನ್ಪನೊಂದಿಲ್ಲ ಇರೆಗ್ ಎಂಗಲ್ ನಮ್ಮ ದಿನ ಪುರಲ್ಲ ಅಮ್ಮ ಅಂಚನೆ ನಮ್ಮ ತುಳುನಾಡದ ಮಾತ ದೈವ ದೇವಿರ್ಲ ಇರೆಗ್ ಸುಖ ಶಾಂತಿ ನೆಮ್ಮದಿ ಅಂಚನೆ ಆಯುರಾರೋಗ್ಯ ಆಯುಷ್ಯ ಕೊಡ್ದು ಇರೇನು ಕಾಪಾಡಡು ಪಂಡದಿ ಅನ್ಕೇನೊಂದಿಲ್ಲ ಅಂಚನೆ ಇರ್ನ ನನ್ನ ದುಂಬದ ದಾದ ಮಾತ ಆಸೆ ಉಂಡ ಅವು ಮಾತ ನೆರವೇರಡು ಈರ್ ಅಂಚನೆ ಇರ್ನ ಮಾತಾ ಫ್ಯಾಮಿಲಿ ಅದ್ದಕ್ಲೆ ಇಲ್ಲ ಎಡ್ಡಾವಡು ಪಂಡದು ಈ ವಿಡಿಯೋದ ಮೂಲಕ ಅನ್ಕೇನೊಂದಿಲ್ಲ ಕೊಡೋರ ಇರೆಗ್ ವಿಶ್ ಯು ಹ್ಯಾಪಿ ಬರ್ಡೇ ಅಂಡ್ ಗಾಡ್ ಬ್ಲೆಸ್ ಯು ನನ್ನ ದುಂಬದ ಇರ್ನ ಜೀವನ ಮಸ್ತ್ ಪೊರ್ಲುಡು ಪಡುಪಂಡದಿ ಅನ್ಕೇನೊಂದಿಲ್ಲ ಎಂಗು ಮಸ್ತ್ ಖುಷಿ ಅಂಡ್ ಯಾನ ಕಮೆಂಟ್ ತೂದಿರೆಗೆ ಯಾನ್ ಈ ವಿಡಿಯೋದ ಮೂಲಕ ಇರೆಗೆ ವಿಶ್ ಮಂತೆ ಅಂಚನೆ ಈರು ಮಿನಿ ಈ ವಿಡಿಯೋ ತುಯ್ಯರಡ ಎಂಗ್ ಥ್ಯಾಂಕ್ಸ್ ಬಂದಿರ್ ರಿಪ್ಲೈ ಮನ್ಪೋಡು ದಯಪಂಡ ಈರುಂಡತೆ ಕಮೆಂಟ್ ಬಂತಿದ್ದೀನಿ ಯಾನ್ ತೂದು ಯಾನ್ ಈರ್ ಪಂಡಿಲಕನ ಇರೆಗೆ ವಿಶ್ ಮಂತೆ ಅಂಚನೆ ಎಂಗೋಸ್ಕರ ಈ ವಿಡಿಯೋ ತುಯ್ಯರಡ ಥ್ಯಾಂಕ್ಸ್ ಮನ್ಪುನೇನು ಎಂಗೊಂಜ್ ಕಮೆಂಟ್ ಮನ್ಪೋಡು ಪಂಡದಿರಡ ಪುಚ್ಚೆ ಮನ್ಪದ ಕುಲ್ವನಂತೆ ಉಪ್ರಳಿ ಆತಂಡವು ಇದೊಂಜಿ ಉಂಡತೆ ವಿಡಿಯೋ ಮನ್ಪರ್ಲ ಬುಡ್ಪುಜಿ ಬುಲ್ಪುನೊಂಜಿ ಏಜದ ಅವಳ ನಮ್ಮೊಂಜಿ ಕಾಟು ಪುಚ್ಚೆಲ್ಲಕ ಮೆಲ್ಲ ಬುಲ್ಪುನ ಬ್ಯಾಂದು ಬೊಬ್ಬೆ ಪಾಡೋದು ಉಂತುದೆ ಉಂತು ಬುಡ್ಪುಜಿ ನಾನು ವಿಡಿಯೋ ಮನ್ಪರ ಬುಡ್ಪುಜಿ ಆತ ನೀ ನನ್ನ ಬುಡ್ಪುಜಿ ಉಂತು ಅಯ್ಯೋ ಉಗುರುಂಡು ಉಗುರು ದೆಪ್ಪರ ಬುಡ್ಪುಜಲ್ಲ ಅಂಚೆ ಉಗುರುಂಡು ಮಸ್ತ್ ಅಂಚೆ ಕೊಟ್ಟಾರೆ ಪತ್ತರ ಪುಜಿ ಬುಲ್ತಡ ಸಾರಿ ಬಾಡು ಪೆಟ್ಟು ಪೋ ಬರ್ತ್ಡೇ ಗರ್ಲಗ ವಿಶ್ ಮಂತ್ ದಾಂಡ್ ನಮ್ಮ ಇತ್ತ ನನ್ನ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ಗ್ ಎನ್ನ ರೂಮ್ ತುಲೆ ಎಂಚ ಉಂಡು ಪಂಡದು ಮಸ್ತ್ ಬಣ್ಣ ಮಸ್ತ್ ಗಲೀಜ್ ಆತಂಡವೆ ಪೂರ ಅಲ್ಪ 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 ದಕ್ಕಾದಿತ್ತೆ ನಿಕ್ಲೆ ಬ್ಯಾಕ್ ಗ್ರೌಂಡ್ ಇಡ್ಲ ತೋಜೊಂದಿಪ್ಪು ಪೂರ ಅಲ್ಪ ಅಲ್ಪ ನಿಪುರ ಡ್ರೆಸ್ ಏನ್ಪುರ ದಕ್ಕಾದಿತ್ತೆ ಫಸ್ಟ್ ಎನ್ನ ರೂಮ್ ತುಲೆ ಎಂಚ ಉಂಡು ಪಂಡದು ಅವೇದು ಬೊಕ್ಕ ಭಾರಿ ಶೋಕುದೆ ಅನ್ನ ವಾರ್ಡ್ರೋಬ್ ನಿಕ್ಲಿಗೆ ತೋರ್ಸ್ಪಾವ ಬಲೆ ಹಿಂದೆ ಎನ್ನ ರೂಮದ ಅವಸ್ಥೆ ತುಲೆ ಬೇಲೆಡ್ದು ಬತ್ತದ ಬ್ಯಾಗಲ್ ಅಲ್ಪನೆ ದಕ್ಕದ ದೀತೆ ಬೊಕ್ಕ ದೆ ತುಲೆ ಇಂದೆ ಇಂದು ರಡ್ಡು ಕುರ್ಸುಡು ಫುಲ್ ಆತುಂಡು ಡ್ರೆಸ್ ಪೂರ ಅರ್ಧದ ಕನ ಪಿನ್ನಿ ಅಲ್ಪ ಅಲ್ಪನೆ ದಕ್ಕು ಅಂಚ ಆತುಂಡು ದೊಂಜನೆಲ್ಲ ರಿಂಗ್ ಲೈಟ್ ಅವು ಇತ್ತ ಕಂತೀನಿ ನಾನು ಇಂದೆ ಬೊಕ್ಕೆನ್ನ ತುಲೆಂದು ಐಟಮ್ಸ್ ಮಾತ್ರ ತುಲೆಂದು ಅಲ್ಪ ಅಲ್ಪನೆ ಪೂರ ಅಂಚೆನೆ ದಕ್ಕಾದೀತು ಪೋತೆ ಪೋನಾಗ ಒಂದು ಓಕೆನಾ ನೆಡೆತು ಎರದೆ ಇತ್ತೆ ಎನ್ನ ವಾರ್ಡ್ರೋಬ್ ಓಪನ್ ನಮಗ ಇಂದೆ ತುಲೆಂದೆ ನೆಟೆದ ಚೂರಾಂಡಲ ಓಕೆ ತಿರ್ತು ತುಲೆಂದೆ ತಿರ್ತು ಬಲೆಂದೆ ಅಂದ್ರೆ ಪೂರ ಒಟ್ಟಾರೆ ಮಂತದೀತೆ ಇತ್ತೆಂದೆ ನಾನು ಕ್ಲೀನ್ ಮನ್ಪೋಡು ಎಂಕೆ ತೂನಗನೆ ಉಜ್ಜಾಡ ಒಂದುಂಡು ಎಂಚ ಕ್ಲೀನ್ ಮನ್ಪುನು ಪಂಡದು ಅವೇರ್ದು ಪಕ್ಕನೆ ಡ್ರವರ್ ತುಲೆಂದೆ ಜಾಗಿಜಿ ಕೈ ಪಾಡ್ರೆ ಜಾಗಿಜಿ ಅಂಚ ಮಂತ್ ಪಾರ್ದೆ
ಅಂದೆ ಪೂರ ಒಟ್ಟಾರಂದೆ ಓಪನ್ ಮನ್ಪುನಗ ದಾಲ ತೋಜುನೆ ಜಂಚ ಆತುಂಡು ಇತ್ತೆ నేను ಮಾತಾನ್ ಕ್ಲೀನ್ ಮನ್ಪುಡು ಎಂಕೊಂಚ ಅಭ್ಯಾಸ ಅದಾದ ಗೊತ್ತುಂಡೆ ಒರ ಪೂರ ಗಾಡ್ರೇಜನ್ ಒತ್ತಾರೆ ಮಂತದ್ದು ಶೋಕ್ ಮಂತ ದೀಪುನಿ ಅವಿರ್ದು ಬೊಕ್ಕ ಓಡೆಲ್ಲ ಪಾಯರಪ್ಪುನ ಗೆಜ್ಜೆ ಪೂರೆನ್ನ ಒಯ್ತು ಪಾಡುನು ಬೊಕ್ಕ ಓಡೆ ಅವು ಶೋಕ್ ಇಪ್ಪುನು ಅಂಚೆನ ಅವೇ ಎನ್ನ ಪ್ರಾಬ್ಲಮ್ ದಾಪಣಿಗೆ ಮಾತ ಪನ್ಪೇರು ಮೇಯ್ನ್ ಎನ್ನ ಅಮ್ಮ ಪನ್ಪೇರು ನಿಕ್ಕುಂದುವೆ ಬೇಲೆ ಒರ ಕ್ಲೀನ್ ದೀಪಿನಿ ಓಡೆಲ್ಲ ಪಾಯರಪ್ಪುನ ಪೂರ ಒಯ್ತು ಪಾಡುನು ಪನ್ಪೇರು ಸೊ ಎನ್ನ ಕೆಟಗರಿ ತಕ್ಕಲು ಮಸ್ತ್ ಜನ ಇಪ್ಪೇರಿ ಈ ವಿಡಿಯೋ ತೂ ಒಂದು ಪರ್ನಿಕಲು ಅಂದಂಡ ಕಮೆಂಟ್ ಮನ್ಪುಲೆ ಮೂಲೆನ ಕಸಿನ್ ಅನ್ನಿರೊಂದುಲ್ಲ ಲೀರ್ ದಾಯ ಪೊಕ್ಕಡೆ ಒತ್ತರ ಮನ್ಪುನು ಒಂಜಿ 2 ದಿನ ಪೋನ ಕೂಡ ಅಂಚೆನ ಆಪುಂಡು ಪಂಡದು ಅಂಚ ತೂಕ ಇಜ್ಜಿ ಈ ಸಲ ಶೋಕ್ ಮಂತದು ಒತ್ತರ ಮಂತ ದೀಪೆ ಅಂಚ ಬಲೆ ನಿಕ್ಲೆನೊಟ್ಟಿಗೆ ಒತ್ತರ ಮನ್ಪುಗ ಯಾನಿತ್ತ ಫಸ್ಟ್ ಉಂಡತೆ ಒಂದೂರೋನು ಅಂದಾಲ ಮುಟ್ಟೊಂದಿಜ್ಜಿಂದು ಹ್ಯಾಂಗರ್ಡ್ ಪಾರ್ದೈತೆ ಅವೇನೆ ಅಂದಾಲ ಮುಟ್ಟೊಂದಿಜ್ಜಿತ್ತೆ ಅವು ಪಂಡ ಕರೆಕ್ಟ್ ನೀಟ್ ಆದೆ ಉಂಡು ಒಂಚೂರು ಕ್ಲೀನ್ ಮನ್ಪರಪ್ಪ ಅವು ಉಪ್ಪಡು ಮೇಯ್ನ್ ಈ ಮೂಜಿ ಉಂಡತೆ ಅವೇ ನಾನು ಫಸ್ಟ್ ಕ್ಲೀನ್ ಮನ್ಪೊಡು ದಾದ ಉಂಡು ದಾದ ಇಜ್ಜಿಂದ ಹೆಂಗ್ ಗೊತ್ತಿಜ್ಜಿ ಏತ್ ಡ್ರೆಸ್ ಉಂಡು ಎಂಚಿ ಓ ಇಜ್ಜಿ ಪಂಡದಲ್ಲ ಹೆಂಗ್ ಗೊತ್ತಿಜ್ಜಿ ಅಂಚ ಹಾಕೊಂಡು ಇದು ನಮ್ಮ ಕ್ಲೀನ್ ಮನ್ಪಗ ಬಲ್ಲೆ ಯಾನುಂಡತೆ ಇತ್ತ ಎಂದೇನು ಮುಟ್ಟೊಂದಿಜ್ಜಿ ಪಂಡ ಇಂದು ಅಂತ ಕ್ಲೀನ್ ಉಂಡು ಮರ್ತದಿತ್ತಿಲಕ್ಕನುಂಡು ಇಂದೇನು ಯಾನು ಬೊಕ್ಕ ಲಾಸ್ಟ್ ಕ್ಲೀನ್ ಮನ್ಪ ಫಸ್ಟ್ ಇತ್ತ ಇಂದರು ಯಾನ್ ಕ್ಲೀನ್ ಮನ್ಪ ದಾಪಂಡಂದೆಟ್ಟು ಉಂಡತೆ ಈ ರೋಟಿ ಯಾನು ಪೂರ ಎನ್ನ ಬೇಲೆ ಪೋನಗ ಪಾಡ್ಬೇಕು ಅವೇನು ಮಾತ ದೀಪುನಿ ಆಲ್ರೆಡಿ ಯಾನು ಐರನ್ ಮಂತ್ ಮಾತ ಕನ್ನತ್ತದ ಡ್ರೆಸ್ ಅವೇನು ಫಸ್ಟ್ ಸೆಟ್ ಮನ್ಪೋಗಿ ಇಜಿಂದ ಪೂರ ಒಯ್ತು ಪಾಡಂಡ ಪೂರ ಒಂದು ಹಾಪುಂಡು ಇಂದೆ ತೂಲೆ ಎಂದೆ ಪೂರ ನೆಟ್ಟೇನುಂಡು ಯಾನುಂಡತ್ತೆ ಗಾಡ್ರೇಜಿಗ ಕುಂಟು ದಿನ ಉಂಡದೆ ಫಸ್ಟ್ ಕೊಂಚ ತೊಟ್ಟ ಪಾಡ್ವೆಂಕಲು ಪಂಡ ಇದಿನ ಧೂಳು ಮಾತ ಬರ್ಪುಂಡತೆ ಅದಕ್ಕೋಸ್ಕರ ಕರೆಕ್ಟ್ ಇತ್ತು ಗೊತ್ತಾಂಡೆ ಯಾನು ಏಪ ಗೊತ್ತುಂಡೆ ಊರು ಪೋಯತೆ ನನ್ನ ಫ್ರೆಂಡ್ನ ಮದಿಮೆಗ ಅಲ್ತ್ ಬನ್ನಾಗ ಇಂಚ ಆತನ್ ಗೊತ್ತಾಂಡೆ ಫುಲ್ ನರಕ್ಕ ಆತನ್ ಐದು ಬೊಕ್ಕ ಬತ್ತಿ ಬೊಕ್ಕ ಹೆಂಗ್ ಹುಷಾರಿಜ್ಜಂತ ಅಂಡತೆ ಅಂಚ ಹೆಂಗ್ ಕ್ಲೀನ್ ಮನ್ಪರ ಆಯ್ತು ಐದು ಬೊಕ್ಕ ಬೇಲೆ ತಿಕ್ಕಂಡು ಅಂಚಾಂಡು ಯಾ ಬೊಕ್ಕ ಏಪ ಕ್ಲೀನ್ ಮನ್ಪುನ್ ಬನ್ನೆ ಅದಕ್ಕೋಸ್ಕರ ಇನಿ ಕ್ಲೀನ್ ಮನ್ತೊಂದುಲ್ಲೆ ನಮ್ಮ ಸಬ್ಸ್ಕ್ರೈಬರ್ ಮುರನಂಜಿ ವಿಡಿಯೋಡು ಟಾಪ್ಸ್ ಪಾರ್ದಿದ್ದಾನೆ ಪಕ್ಕ ಬಂದಿತ್ತಾರೆ ಶೋ ಕೊಂಡು ಟಾಪ್ ಪಂಡದು ಒಂದು ಅಜ್ಜಿ ಹೊಡೆದೇ ಇದ್ದೀನಿ ಅದೇ ದಿನ ಅತ್ಯಾನೆ ಎನ್ನ ಮದಿಮೆ ತಪ್ಪಗ ಆಂಟಿ ಇಂಕ್ ಪಂಡ ನಡೆ ಕುಲ್ಲರ ಪೋದಿತ್ತೆ ಮದಿಮೆರ್ದು ಚೂರು ದುಂಬು ಕಾಕಜಿ ಕೊರ್ದು ಕುಲ್ಲರನ್ ಪೋದಿತ್ತ ಪಗಾರ ಆಂಟಿ ಹಿಂಗೆ ಕೊಡ್ತೀನಿ ಒಗ್ಗದ ಆಂಟಿ ಕೊಡ್ತೀನ ಪೂರ ಹೈಯೆಸ್ಟ್ ಟಾಪ್ ಅಜ್ಜಿ ಹೋದನೆ ಪುಂದ ಪಂಡ ಮದಿಮೆದ ಪಗ ಪೂರ ದೇದಿನ ಉಂಡತೆ ಪೂರ ಅಜ್ಜಿ ಹೊಡೆ ದೇದಿನಿ ಶಾಪಿಂಗ್ ಬಂದಿನಿ ಟಾಪ್ಸ್ ಮದ ಎಂಕಲ್ನೆತ್ತ ಫುಲ್ಲು ಮೈಂಡ್ ಎಂಚುಂಡು ಪಂಡ ಊರಿಗೂ ಜಾತ್ರೆ ಪೋಪತ್ತೆ ಅವೇ ಮೂಡುಡೊಲ್ಲ ಮಾತ ಖುಷಿ ಮಾತ್ರೆಗಳ ಖುಷಿ ಊರುಪಾಯರಂಡು ಪಂಡದ್ದು ಎಲ್ಲ ಮಿನಿಜ್ಜಿ ನೀರು ಕೊಡ್ತೀಯ ಅನ್ಬೋದಾತು ನನ್ನ ಏರೆಗಳ ಬರ್ಡೇಗೆ ಮಾತ ವಿಶ್ ಮನ್ಪೊಡು ನಾಂಡ ಇಂಕ ಪಲ್ನವೆ ಕಮೆಂಟ್ ಮನ್ಪಲೆ ಯಾನ್ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆಗ್ ವಿಶ್ ಮನ್ಪೆ ಸತ್ಯ ಮಸ್ತ್ ಬಚ್ಚೊಂದುಂಡು ಎನ್ನ ಉಂಡತ್ತೆ ಮೂಲ ಆತ ಡೆಸ್ಕ್ಗೆ ಎನ್ನ ಉಂಡತ್ತೆ ಮೂಲ ಆತ ಡ್ರೆಸ್ ಕಲೆಕ್ಷನ್ಸ್ ಇಜ್ಜಿದೆ ಪಂಡ ಪೂರ ಟ್ರೆಡಿಷನಲ್ ವೇರಿನ ಪೂರ ಯಾನ್ಕೊಂದು ಊರುಡಿದಿತ್ತೆ ನನೈತೆ ಎಲ್ಲಂಜಿ ಪೋದು ಬನ್ನಾಗ ಪೂರ ಕನೋಡಾಪುಣು ಕೆಲವು ಬೊಕ್ಕದಾದ ಗೊತ್ತು ನಂದೆ ಈ ಸೈಡ್ ಉಂಡದು ಮಾತ ಡ್ರೆಸ್ ಯಾನ್ ಪಾಡಂದಿನ ಡ್ರೆಸ್ ಪಂಡ ಯೂಸೆ ಮಂತೀಜಿ ಅಂಚಾದ ಅವಂಚೆನೆ ಉಂಡುದ ಅಲ್ಲ ಅಂಚಿಂಚಿ ಆತುಜಿ ಬೊಕ್ಕ ಬಾಕಿದ ಪೂರ ನನ್ನ ಕ್ಲೀನ್ ಮನ್ಪೊಡಿ ಯಾನ್ ಪೂರದೆ ಟೀ ಶರ್ಟ್ ಮಾತ ಓಲೋಲುಂಡು ಒಂದು ವ್ಲಾಗ್ ಡ್ಯಾನ್ ಡ್ರೆಸ್ ಪಾಡ್ದಿರ್ತದೆ ಒಂದು ಮೀಶೋಡ್ದೆ ಇದೀನಿ ಚಿಕನ್ ಕರಿ ಕೊಡ್ತಾ ನನ್ನ ಕೆಲವೇನು ಆರ್ಡರ್ ಮಂತದೆ ಅವೇಕ್ ಜಾತ್ರೆದಾನಿ ಪಾಡ್ರೆ ಡ್ರೆಸ್ ನನ್ನ ಬರೋಡು ಆನ್ಲೈನ್ ಆರ್ಡರ್ ಮಂತದೆ ಬಟ್ ಬೈಜಿ ಅವು ಬತ್ತದ ಬೊಕ್ಕ ಡಿಸೈಡ್ ಮನ್ಪೊಡು ಓ ಪಾಡುನು ಪಂಡದು ಇದನ್ನ ಮಡ ಸಲ್ವರ್ ಸೆಟ್ ಇಪ್ಪುಡು ಪೂರ ಪ್ಯಾಂಟ್ ಶಾಲ್ ಅಂಗಿ ಯಾನಾದ ಮನ್ಪುನ್ ಗೊತ್ತೊಂದೆ ಅಂಗಿದ ಒಟ್ಟಿಗೆ ಯಾನ ಪ್ಯಾಂಟನ್ನ ಶಾಲನ್ನ ಮಡ್ತದಿಪ್ಪುನಿ ಜಿಂಡ ನಮಕ್ ಪೋನ ಗಜ್ಜೆ ಒಂಜಿಲ ತಿಕ್ಕುಜಿ ಒಂದು ಟಾಪ್ ಇಪ್ಪುಂಡತೆ ಟಾಪ್ದ ನಡುಕ್ ಇಂಚ ದೀಪುಂದೆ ಇಂಚ ದೀಪುನಿ ಅದಕ್ಕೆ ಪ್ಯಾಂಟ್ ದೀಪುನ್ನೆಟೆ
ಐದು ಬೊಕ್ಕ ಇಂಚ ಮಡಿಪುಂಡು ಇಂಚ ಸಟ್ಟೆ ತೆತ್ತುಂಡ ಅಪ್ಪಗಂದೆಟ್ಟೆ ಪೂರ ಉಪ್ಪುಂಡತೆ ಪ್ಯಾಂಟ್ ಟಾಪ್ ಶಾಲ್ ಪೂರ ಅಂದೆಟ್ಟೆ ಉಪ್ಪುಂಡು ಅಪ್ಪ ನಮಗೆ ಸುಲಭ ಆಪುಂಡು ಐಕೆ ಅನ್ ಮಾತ ಅಂಡ ಕುರ್ತಾ ಸೆಟ್ ಸಲ್ವಾರ್ ಸೂಟ್ ಮಾತ ಎತ್ತಿನೇನು ಇಂಚೆನೆ ದೀಪುಂಡು ಐತಾಯ್ತ ಪ್ಯಾಂಟ್ ಐತಾಯ್ತು ಒಟ್ಟಿಗೆನೆ ದೀಪುಂಡು ಅಮೆಝಾನ್ ಕನಪಾದಿನಿ ಇಂಚಿನ ಫಿಟ್ಟಿಂಗ್ಸ್ ಒಂದು ಹೆಜ್ಜಾಕಲ್ಲ ಐಕೆ ಮಸ್ತ್ ಹೇಳಿ ಎತ್ತು ಶೋಕ ಡ್ರೆಸ್ ನಿಖಲೆಗ್ ತೂದಿಪ್ಪಲ್ಲಿ ಅನಪಾಗ ವ್ಲಾಗ್ ಮಂತಿತ್ತಂದೆ ಬಗ್ಗೆ ಏಷೋಗುದು ಅಂಗಿ ಗೊತ್ತಂದೆ ಅಂಡ್ ಫಿಟ್ಟಿಂಗ್ಸ್ ಸಮ ಇಜ್ಜಿ ಹೊರ ಪಾರ್ದೆ ಅದೇ ಅಂಚೆನೆ ಉಂಟು ಬೊಕ್ಕ ಮುರಂಡಿ ಪಂದಿತ್ತಿರವೆ ಇಂದು ಕರಿಮಣಿದ ಡಿಸೈನ್ ಶೋಕುಂಡು ಅವರ ತೋಪಲ್ಲೆ ಪಂಡದಿ ಅನ್ನದ ಸಪ್ರೇಟ್ ಒಂಜಿ ವ್ಲಾಗೆ ಮಂತದ ಅವೆಟ್ ಪೋ ಚೆಕ್ ಮನ್ಪುಲೆ ಯಾನ ಏತ್ ಪವನ್ ಉಂಡು ಅವು ಪೂರ ಪಂತ ನಿಕ್ಲೆಗ್ ಆಂಡದಾದ ಗೊತ್ತುಂಡೆ ಒಂದು ಒಂಚೂರು ಎಲ್ಲಿ ಎತ್ತುಂಡು ಇಂಚ ಎತ್ತುಂಡು ಇತ್ತ ಚೂರು ನೀಚಿದಂದೆ ಉದ್ದ ಆತನು ಇಡೆ ಮುಟ್ಟವ ಇದನ್ನು ನಾನು ಕೊಡ್ತೀನಿ ಎಲ್ಲಿಯ ಸೈಜ್ ಆಂಡದೈತೆ ಚೂರು ನೀಚಿದ್ದು ಉದ್ದ ಆತನು ಕಂಪ್ಲೀಟ್ ಡೀಟೇಲ್ಸ್ ಬೋಡಂಡ ನಮ್ಮ ವ್ಲಾಗ್ ಪಾರ್ದ ಇಟ್ಪು ಚೆಕ್ ಮನ್ಪುಲೆ ಫೈನಲ್ ಅದು ಎನ್ನ ವಾರ್ಡ್ರೋಬ್ದ ಒತ್ತರ ಮಾತಾಂಡು 7:30 ಗಂಟೆ ಕುಲ್ದೇವೆ ಇತ್ತ 10 ಗಂಟೆ ಒಂದು ಬತ್ತಂಡು ಪೂರ ಒತ್ತರ ಅದಾನಾಗ ಇಂದೇ ನೆಟ್ಟೆ ಉಂಡತೆ ಎನ್ನ ಮೇಕಪ್ ಐಟಮ್ಸ್ ಮಾತದಿತ್ತೆ ಒಂದೆಟ್ಟು ಕ್ರೀಮ್ ಅಂಚನೆ ಮಾಯಿಶ್ಚರೈಸರ್ ಬೊಕ್ಕ ಸ್ಟಿಕ್ಕರ್ಸ್ ಮಾತ ಉಂಡು ಒಂದೆಟ್ಟು ಬೊಕ್ಕ ಒಂದೆಟ್ಟು ಯಾನು ಡೈಲಿ ಯೂಸ್ ಮನ್ಪೈತೆ ಬೇಲೆ ಮಾತ ಪೋನಗ ಅವೇನು ಮಾತದೀತೆ ಒಂದು ಪೇಂದ ಬರ್ಚಾನೆಂದು ಅಪರೂಪಗೊರ ಯೂಸ್ ಆಪುಂಡು ಉಪ್ಪಡಂದು ಒಂದೆಂದೆಟ್ಟೆನ್ನ ವಾಚ್ ಉಂಡು ಪರ್ಫ್ಯೂಮ್ ಉಂಡು ಅಂಚನೆ ಐಲೈನರ್ ಅವು ಮಾತ ಉಂಡು ಲಿಪ್ಸ್ಟಿಕ್ ಮಾತ ಓಲ್ದೀತೆ ಲಿಪ್ಸ್ಟಿಕ್ಲ ಎಂದೆಟ್ಟೆ ಉಂಡು ಅವೇರ್ದ ಬೊಕ್ಕ ಅಂದೆ ಇಂದಿಯನ್ನ ಬೇಲೆ ಪಾಡ್ನ ಡ್ರೆಸ್ ನನ್ನ ಬಾಕಿದ ಪೂರ ಐರನ್ ಕೊರ್ರಂಡು ಅವೇಟುಂಡು ಬೊಕ್ಕ ಒಂದು ಯಾನು ಪಾಡು ಜಿತ್ತುಲೆ ಅವು ಡ್ರೆಸ್ ನೆನ್ ಮಾತ ಪಾಡು ಒಂದು ಇಜ್ಜಿತ್ತೆ ಅಂಚ ಅವಿನ ಸಪ್ರೇಟ್ ತೀತೆ ಬೊಕ್ಕ ಮೂಲು ತಿರ್ತಡು ಇದು ಎನ್ನ ಇಲ್ಲಡ್ ಪಾಡ್ಬೈತೆ ಡೈಲಿ ವೇರ್ ಅವು ಡ್ರೆಸ್ ಅಂಚನೆ ಮೂಲು ಸೈಡ್ ಉಂಡತೆ ಇಂದು ಎನ್ನ ವೆಸ್ಟರ್ನ್ ಡ್ರೆಸ್ ಪಂಡ ಫ್ರಾಕ್ ಮಾತ ಉಂಡತೆ ಅಂಚಿನ ಡ್ರೆಸ್ ಬೊಕ್ಕ ಸ್ಕರ್ಟ್ ಮಾತ ಮೂಲೆ ಉಂಡು ಮೂಲ ಮಿತ್ತಡು ಉಂಡತೆ ಈ ಸೈಡ್ ಟ್ರೆಡಿಷನಲ್ ವೇರ್ ದೀತೆ ಪಂಡ ಇದು ಎಂಚಿನ ಮನ್ಪನಿ ಅಂಬ್ರೆಲ್ಲಾ ಟಾಪ್ ಬೊಕ್ಕ ಸ್ಕರ್ಟ್ ಬ್ಲೌಸ್ ಅವು ಮಾತದೀತೆ ಅಂಚನೆ ಮೂಲು ಉಂಡತೆ ಜೀನ್ಸ್ ಮಾತದೀತೆ ನೆಟ್ಟೆ ಅಂಚ ಪೂರ ಸಟ್ಟು ಮಂತದೀಯೆ ತುಲೆ ಎಂಚ ಆತುಂಡು ಫಂಡದು ಕಾರ್ತಿಯವರ ದೆಕ್ಕುನಲ್ಲ ಬನ್ಮನ್ಪು ಎಲ್ಲ ಕಾರ್ತಿ ಬೆಂದೂರು ದೆಕ್ಕು ಸಾರಿ ಕಾರ್ತಿ ಬಾತ್ರೂಮ್ ದೆಕ್ಕೊಂದಿಲ್ಲ ನನ್ನ ಹಸ್ಬೆಂಡ್ ಪಿರಿಯಡ್ ಮಸೆಯೊಂದಿಲ್ಲೇರು ಐ ಕ್ಯಾನ್ ಬಾತ್ರೂಮ್ ಪನಿ ಓ ಒಂದದೇ ಅತ್ತೆ ನಾಡು ಒಂಜಿ ಓನ್ಲಿ 5 minutes ಅಂಚಾದ ನಿಖಲ್ ಎನ್ನ ವಾರ್ಡ್ರೋಬ್ ಒತ್ತರ ಮನ್ಪುನೆ ನಿಖಲ್ ತೀಯರತ್ತೆ ಒತ್ತರ ಮಾತಾಡಿತ್ತೆ ಶೋಕ್ ತೋಜೊಂದುಂಡು ಮಸ್ತ್ ನಾನು ಒಂದೇನೆ ಮೇಂಟೈನ್ ಮನ್ಪೊಡೊಂದಿಲ್ಲ ಒಂಜಿ ವಾರದ ಬಕ್ಕವೇ ನೆಂಚೊಂದು ಜೊಜಪಾರ ಬನ್ನಿ ಅಪಗಾಡ ಬಿರೋದು ಜೊಪಾರು ಇಜ್ಜ ಒತ್ತರ ಮನ್ಪು ಇಂಚೆನೆಪ್ಪುಡು ವಾರ ಅಂತ ಬಂಗ ಅಂತ ನಿಜಿನ ವಾರ ಅದಕ್ಕೆ ವಾರ್ಡ್ರೋಬ್ ಕ್ಲೀನಿಂಗ್ ಇತ್ತು ಪೂರ ಬನ್ನೋಡು ಈ ಎದುರು ಬಾಲೆ ಈ ಪಿರಾಡು ಅಂತಂದೆ 6-5 ಮಲ್ಲ ಸಲ ಅರ್ಲ ಒಂದೇ ಲೆಕ್ಕ ಪನ್ಪಿನಿ 6 ಎಲೆಕ್ಷನ್ ಅದ ಅಂಚ ಮುರ್ಕುದೋತೆ ರೈಟ್ ಅಂಚಾದೆ ನಿತ ಬ್ಲಾಗ್ ನಿಡೆ ಮುಗಿತಂದುಲ್ಲ ನಿಕ್ಲೆಗೆ ಬ್ಲಾಗ್ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಂದಿತ್ತು ಕಮೆಂಟ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ ಇರು ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆತ ಜರ ಆಯ್ನತೆ ಬೇಗ ಬೋದು ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮನ್ಪುಲೆ ಪನೊಂದು ವಿಡಿಯೋ ತುಯಿನಕ್ಕೆ ಮಾತೆರೆಗಳ ಸೋಲ್ ಮೇಲೋ ಥ್ಯಾಂಕ್ ಯು ಬಾಯ್ ನೀರು ಬಿಡು ದಾದ ಉಡ್ದಾರ